ಮೂಜಿ ಕೊರ್ರೆ ಇತ್ತು ಮೂಜಿ ಅಟ್ಟಿ ರಡ್ಡು ಕೊಡ್ತೆ ನಾನು ಒಂಜಿ ಬಾಕಿ ಆತ ಅವ ಹೆಂಗೆ ಕೊರ್ಪೆ ಅಣ್ಣ ನಮಸ್ಕಾರ. ನಮಸ್ಕಾರ. ಅದು ಹೊಡಿತೆ ಅಣ್ಣ ಒಂದು ನಮ್ಮ ಊರ್ದ ಬಾಲೆ ಈ ಬಾಲೆಗೆ ಬ್ಲಡ್ ಕ್ಯಾನ್ಸರ್ ಆತಂಡು ಅಂಚ ಲಾಸ್ಟ್ ಸ್ಟೇಜ್ ಉಂಡು ಅಂದಣ್ಣ ಕ್ಯಾನ್ಸರ್ ಕ್ಯೂರ್ ಮಲ್ಪರೆಗೆ 25 ಲಕ್ಷ ಹಾಪುಂಡು ಡಾಕ್ಟರ್ ಬಂಡೇರು ಅಂಚ ಈ ಬಾಲೆದ ಅಪ್ಪೆ ಮಂತೂನಲ್ಲ ಬೇಜಾರಾಪುಂಡು ಅಕ್ಲೆಡ ಈತ್ ಕಾಸು ಎಫೋರ್ಡ್ ಮಲ್ಪರೆ ಯಾವಂದಿಜ್ಜಿ ಅಂಚ ನಮ್ಮನೆ ಒಂಜಿ ಗ್ರೂಪ್ದಾಗಲು ಈ ಜತದ ಈ ಬೇಲೆಗೆ ಅಂಚ ಇರ್ನ ಕೈಟ್ ಆಯ್ನಾತ್ ಒಂಜಿ ಸಹಾಯ ಮಲ್ಪೊಡದು ಥ್ಯಾಂಕ್ ಯು ನಮ್ದಿಲ್ಲ ಇಂಚನೇ ಪಂದು ಜನಕ್ಲೇನು ಮಂಗ ಮಲ್ತದು ಆ ಕಾಸು ನಿಕ್ಲು ತಿನ್ಪುನಿ ಅತ್ತ ನಿಕ್ಲಿ ಬೆಂಡ್ರೆ ಆ ಪೂಜೆ ಮಾರೆ ದಾಯಗನ್ನ ಅಂಚ ಮಲ್ಪರ್ ಇರಾಗ ಇಷ್ಟೆತ್ತು ನಾ ಮಾತ್ರ ಕೊರ್ಲಿ ಯಾನು ಒತ್ತಾಯ ಮಲ್ಪೋಚಿ ಆಂಡ ಎಂಕಲ್ ಒಂಜಿ ಜೀವ ಓರಿಯಾಡಂದು ಈ ದೊಂಬುಗು ಎಂಕಲ್ ತಿರ್ಗೊಂದುಲ್ಲ ದೇವೇರು ನಮಕೆ ಆಪ ಇಂಚಿನ ಕಾಯಿಲೆ ಕೊರಪೆರಂದು ಪನ್ರೆ ಸಾಧ್ಯಜತನ ಒಂಜಿ ಹೆಲ್ಪ್ ಮಲ್ಪರೆ ದಾಯಿಗಿರಿ ಮಿತ್ತಿರ್ತುಪ್ಪರ್ ನಾಯ್ದ ಲೆಕ್ಕ ಪೋಪನ ಇಜ್ಜನ ದಾಯಗನ್ನ ಹಾಕೋರ್ ಹಾಕು ನೀ ಮೂಜಿಗೆ ಅಷ್ಟೇ ಒಂದು ಎಣ್ಣನಿ ಎಲ್ಲಿ ಉಪ್ಪುನಕದ ಫೋಟೋ ಈರ್ನ ಮೋಣೆ ಮೋಣೆ ತೂಪ ಮೂಜಿಕ ಅಷ್ಟೇ ಮೂಜಿ ದಿನ ತುಂಬು ಈ ಫೋಟೋನ ಪೋಸ್ಟ್ ಮಲ್ತೀನಿ ಆತೆ ಫೇಸ್ಬುಕ್ ಆತು ಬೇಗ ಪ್ರಿಂಟ್ ಮಲ್ತು ಕಾಣ ತಾಂಡ್ರಿ ಕಾಣ್ರೆ ಗುಟ್ಟಿ ಅನ್ನ ಒಂದೇನ ಊರ್ದೆ ಎಲ್ಲರ ದಿಂಚಿ ಕಣ್ಣು ತೋಜಿ ದಾಲ ಇತ್ತನ ಕೊರ್ಲೆ ಅನ್ನ ಅಂದ ಹೌದದು ಸೌಂಡ್ ಐನೆ ಆಯ್ ಬಲ್ತೇನ ಅಂದತ ಆಯ್ ಪೋಡಿ ಎಂಕದಾನೆ ಕೊರ್ಲಿ ಬಲ ನಿಕ್ ಕೊರ್ರೆನೆ ಒಪ್ಪುನು ಬಲ ಉಲಾಯ್ ಬಲ ಆತು ಮೂಲೆ ಕೊರ್ಲಿ ಬೊಡ್ಚಿ ಉಲಾಯ್ ಬಲ ಕೊರ್ಪೆ ಮೀನ್ ಕಾಯ್ಪುನು ಬನಲೆ ಬತ್ತೊಂದು ನೀನು ಬಿಸ್ನೆಸ್ ವ್ಯಾಪಾರ್ಸಿ ಇಲ್ಲ ಉಳ್ಳೆ ನಾಯೆ ಇನಿ ಬುಡ್ರೈಜಿ ಈ ದಿನ ಆಯ್ ತಿಕ್ಕೊಂದಿಜ್ಜಿ ಕಾಯ್ಕ ನೀನು ಎತ್ತೆಡು ಗೊಬ್ಬಂಡಲ್ಲ ಈ ಬುಡ್ಪಾಯರ ಬರೋಚ್ಚಿ ಓಕೆ ನೀ ಕಾಸು ತೆತ್ತೊಂದೆ ಬೋಪುನು ಆಯ್ತಾ ಎಲ್ಲ ವಿಚಾರ ಓಯ್ ಕ್ಯಾರೇಜ್ಯಾ ಅಂದ್ಯಾ ಓಯ್ ಎಣ್ಣ ಕಾಸು ಅಲ್ಲುಂಡಿಯಾ ಓ ಕಾಸು ಓ ಕಾಸು ಓ ಕಾಸು ಎಣ್ಣ ಕೈಟ್ ಕಾಸು ದೆತ್ತೊಂದು ಬೋದಿತ್ತ ಓ ಕಾಸುಂದ ದೆತ್ತೊಂದು ನಂದು ಆನಿ ದಾದ ಬಂಡ ಯಾನ್ ದಾದ ಬಂಡ ಈಯತ್ತ ಬತ್ತು ಬನ್ನಿ ಎನ್ನ ಪೊಪ್ಪ ಉಸ್ಸಾರಿಜ್ಜಿ ಅರ್ಜೆಂಟ್ 20,000 ಇತ್ತಂಡ ಕೋರೊಂದು ಅಂದು ಐಕಿ ದಾದ ಬಂಡ ಯಾನ್ ದಾದ ಬನ್ನಿ ಎಂಡ 20,000 ಇಜ್ಜಿ ಲೋನ್ ಕಟ್ಟರೆ ದೀತಿನ 10,000 ಮಾತ್ರ ಉಪ್ಪುನಿಂದ ಐನ್ ದೆತ್ತೊಂದು ಪೋತಿದ್ಯಾ ನೀ 10,000 ಕೊಡ್ತೀನಂದು ನನ್ನ ಎತ್ತು ಬಾಕಿ ನನ್ನ ಎತ್ತು ಬಾಕಿಯಾ 10,000 ಏಪ ಕೊರ್ಪ ಏಪ ಕೊರ್ಪ ಕೊರ್ಪೆ ಇತ್ತವಂತೆ ಟೈಟ್ ಡುಲ್ಲೆ ಟೈಟ್ ಒಂಜ ಕಾಸು ಕೊರು ನಿಜನ ಗಾಡಿ ದಿದ್ಬು ಬೇಗ ಬಲ ಗಾಡಿ ಕೊಂಡ ಹತ್ತಿಕೊಂಡು ಯಾಚೆ ಅಂಚ ಅತ್ತೆ ಆಚಿ ಈ ಮನಿ ಪಂದು ಕುಲು ಆಯ್ಗ ಲಾಸ್ ಅವು 7,000 ಗಾಡಿ ಆಯ್ 10,000 ಯಾಚೆ ಅಂಚ ಅತ್ತೆ ಆಚಿ ಈ ಮನಿ ಪಂದು ಕುಲು ಆಯ್ಗ ಒಂದು ಇಡೇಟ್ ಒಂದು ಪೆಟ್ಲ ಕೊಡ್ತೆ ಆಯ್ಗ ಗೊತ್ತಿಜ್ಜಿ ಅವು ರಿಟರ್ನ್ ಕೊರಂದಿರಿ ನನ್ನ ಪುಣ್ಯ ಬಲ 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 ಅಣಿ ದೇ ಚಾಕ್ಲೇಟ್ ಓ ಚಾಕ್ಲೇಟ್ ದಾನೆ ಸ್ಪೆಷಲ್ ಯಾನೊಂದು ಎಲೆಕ್ಟ್ರಿಕ್ ಕಾರ್ ತಂದೆ ವಾವ್ ಕಂಗ್ರಾಟ್ಸ್ ಯಾ ಓ ಥ್ಯಾಂಕ್ ಯು ಹೌದಾನೆ ಎಲೆಕ್ಟ್ರಿಕ್ ಯಾ ಒಕ ಇಚ್ಚದ ಪೆಟ್ರೋಲ್ ಡೀಸೆಲ್ ರೇಟ್ ನಮಕ್ಕ ಅವೇ ಯಾರು ಎಲೆಕ್ಟ್ರಿಕ್ ಯಾರು ಹೌಲಂದ ಆಂಡ ನಿಕ್ಲೆಲ್ಲಡು ವಾರಡು ರಡ್ಡು ಮುಜ್ಜಿ ದಿನ ಕರೆಂಟ್ ಉಪಜಾತ ಅಂದ್ ಅವು ಗೊತ್ತುಂಡು ಐಕೊಂಜ್ ಮಲ್ಲ ಜನರೇಟರ್ಲ ಪರ್ಚೇಸ್ ಮಲ್ತೆ ಕರೆಂಟ್ ಇಜ್ಜಂದಿನ ಆಪುಂಡತ್ತ ಐಕ್ಲೆ ಪೆಟ್ರೋಲ್ ಕೊಡಚ್ಚ ದಾದಾ ಪೆಟ್ರೋಲ್ ಓ ಐಕ್ ಪೆಟ್ರೋಲ್ ಪಾಡೋತ ಪಾಡೋಡ ಸರ್ ಪಾಡೋಡೆ ಕೆಟ್ಟೆನ ಅಂದ್ ಸರ್ ಸರ್ ದಾದಾ ದಾಯಗ ಅನ್ಲೆ ತಗೊಂಡಿಲ್ಲ ಮಲ್ಲ ಕಲ್ಲು ಎಂಬಿ ದಾದ ಕಲ್ವಿ ಶೇಖರಣ್ಣ ಇಲ್ಲ ಕಂಡದು ನಿಂಬೇನೆ ಅಂಚಿನ ದಾದ ಕಂಡ್ರಿ 2.5 ಲಕ್ಷ ಕ್ಯಾಶ್ ಆತೇನ ಮೂಜಿ ಪವನ ಬಂಗಾರ ಆತೆ ಐಕಿಂಚ ಹಾಕಂಡ ಅವ ಮಾರೆ ಆತೇನ ಒಂಜಂಡ ಗ್ಯಾಸ್ ಒಂಜಂಡೆ ಗ್ಯಾಸ್ ಆಕ್ಲೆ ಸರ್ ಬುಡೋರ್ಚಿ ಆಕ್ಲೆ ತಿಮ್ಮನೆ ಕಲ್ಲು ಬಾಡು సార్ మగాన్ బొండ లేకపోలే గ్యాస్ దండే ఇది పోలే ఇంచిన గతి బతును సార్ గ్యాస్ తండే ఇప్పుడు మరి అది
ಈ ಮಗಕ್ಕಿಜ್ಜಿ ಹೋಯ್ ಸರ್ ಅಲ್ಲ ನಿನ್ನ ಪಪ್ಪಮ್ಮ ದೂರನ ಪಿದಾಡ್ದಿರು ದೂರ ಅವು ಇನಿ ನನ್ನ ಮಮ್ಮಿನ ಬರ್ತ್ಡೇ ಅಂಚ ಮಮ್ಮಿಗೆ ಗಿಫ್ಟ್ ತೆತ್ತು ಬರ್ರಿ ಪಪ್ಪಲೆ ತಗೋಬಿಡಿ ಓ ಅಂಚ ನಿನ್ನ ಮಮ್ಮಿಗೆ ಮಲ್ಲ ಗೋಲ್ಡ್ ನೆಕ್ಲೆಸ್ ತೆತ್ತು ಗುರು ಏರು ಇಂಬೇರು ಕರ್ನವಾರ ಇಂಬೇರು ಮಾರ್ಕೆಟ್ ಇರ್ತದೆ ಐನು ಭೂತ ಇಲ್ಲ ಕಣತಿತ್ತೇರು ಐಟು ಒಂಜೇನು ಪುಚ್ಚದೆ ತಂದು ಬಲ್ತನು ಇಂಬೇರು ಬುಡ್ತಿಜರತ ಐನು ಕಿಲೋಮೀಟರ್ ಬೇರಿ ಪಾತದ ಐದು ತೊಟ್ಟಿಗೆ ಗಲಾಟೆ ಮಲ್ತದ ಆಯ್ತಾ ಬಾಯ್ದುಲ ಕೈ ಪಾಡ್ದು ಪರಂಕದು ದೆತ ಬರ್ತದೆ ಅವೇನು ಸಾರು ಮಲ್ತದು 5 ದಿನ ತಿಂತೇರು ಅಂದ ಅಂಚಿತ್ತನ ಕೂರೆ ನೆಕ್ಲೆಸ್ ಇತ್ತೆ ಮುಲ್ಪ ದುಬೈ ಮಾರ್ಕೆಟ್ಲೆ ತಗೋದು ರಡ್ಡು ಪರ್ಕಟ್ ಚಪ್ಪಲ್ ತೆತ್ತು ಕೊಡ್ತೇವೆ ತುಲ ಹೌದದ ಕೈಟು ತೊಟ್ಟೆ ಅವು ಚಪ್ಪಲು ಚಪ್ಪಲ್ಲ ಅವು ಜೋಡು ತರಿ ಒಂದು ಕೈಟ್ ಬತ್ತವನಿ ಹಾವೇರಿ ತಾಯಿ ಇಲ್ಲಡಿದ್ದು ತುಳಿತನತ್ತ ಹಿಡ್ದು ಅಂಗಡಿ ಇತ್ತದು ಆ ಬಾಬಾ ನಿಕಲ ಬಲ್ಲೆ ಓ ಒಂದು ಚಪ್ಪಲ್ಗೆ ನಮ್ಮಡನೆ ಕಾಸು ಬೋಪುಂಡ ಅದೇ VNR ಗೋಲ್ಡ್ ಹೋಗಿದ್ದೀನಿ ಅತ್ತಿ ಅಮ್ಮ ಫ್ರೀ ಚಾ ಕೊರ್ಪೇರತ ಆಯ್ನ ಪರ್ರೆ ಬರ್ತು ಕೊಡು ಅಲ್ಲೇ ಮಾಲೆ ಮಾತು ತೋಚ್ಕೊಂಡು ದೆಪ್ಪನ ಕೈಯಾವು ದೆಪ್ಪುಜರು ರಾಮಣ್ಣ ಪತೋನ್ಲೆ ಎಷ್ಟೋ ವರ್ಷದಿಂದ ಬರೋದಿಲ್ಲಾರ ನನ್ನೆಲ್ಲ ಬರ್ಪಿಲ್ಲ ಕಾವಾಡ ದೇವರೆಡ್ಡಿ ಮಾಲ್ಪಡ ನಮಸ್ಕಾರ ನಮಸ್ಕಾರ ಅಲ್ಲೇ ಆರು ಮುಲ್ಪ ಪರ್ಚೇಸ್ ಮಾಡ್ಕೊಂಡು ಹೋಗಿನಿ ಅಂದ್ಯಾ ಇಂಬೇರು ಮುಲ್ಪ ಪರ್ಚೇಸ್ ಮಾಡ್ಬೇಡಂಡ ಮುಲ್ಪ ದಾದನ ಉಂಡು